పొడిదిగు మీనకాయ పునించాన్ పనుదు కొర్పెర్ కేళే ಜೋರ್ ತನಕ ಏನು ಜಿಂದು ಮೊಬೈಲ್ಗೆ ಯಾವ್ಜಿ ಸಣ್ಣ ಸಣ್ಣ ಕೊಚ್ಚಿದ್ದೀಲ ಒಂತ ಮುಂಚಿ ಕಡೆದಿಲ್ಲ ಮೀನು ದುಂಬೆ ಮುರುದಿಲ್ಲ ಬೊಕ್ಕಾಯ್ಕ ಅರಬು ಪಡ್ಲ ಎಣ್ಣೆ ಬೆಚ್ಚದಿಲ್ಲ ಬೆಚ್ಚಾಡತುಲ ಒಂಜೊಂಜನೆ ಬುಡ್ಡುಲ ಕಾಯಿಂದ ದತ್ತದಿಲ್ಲ ರಡ್ಡು ಕಂಡ ಬೊಲ್ಲಲ್ಲಿ ಎರ್ಮಂತ ಕೈ ಮುಂಚಿ ಸಣ್ಣ ಸಣ್ಣ ಕೊಚ್ಚಿದ್ದೀಲ ಒಂತ ಮುಂಚಿ ಕಡೆದಿಲ್ಲ ಮೀನು ದುಂಬೆ ಮುರುದಿಲ್ಲ ಬೊಕ್ಕಾಯ್ಕ ಅರಪು ಪಾಡ್ಲ ಎಣ್ಣೆ ಬೆಚ್ಚದಿಲ್ಲ ಬೆಚ್ಚಾಂಡ ತುಲ ಒಂಜೊಂಜನೆ ಬುಡುಲ ಕಾಯಿಂದ ದತ್ತದಿಲ್ಲ ಅಮ್ಮೇರು ಬತ್ತದು ಎಣ್ಣೀರು ನಿನ್ನಾಡ ಮರ್ಬಾಲೆ ಕಜ್ಜಿ ಪಾಂಡ ಬಾಯಿರು ನೀರು ಬಡ ಪಾರೆನ ಅಮ್ಮಿನ ನಾರು ತೂಯರೆಂಡ ಅರೆಗುಲ ಕೊರ್ಲ ಇರ್ಲ ಗಟ್ಟಿಲ್ಲ ಮುಕ್ಕಲ ಮಾತೆ ಇರ್ಗಲ ಬಡ್ಡಲ ಇಲ್ಲ ಗಟ್ಟಿರು ಮುಕ್ಕುಲ ಒಂತ ಮೀನನ ದೆತ್ತದಿಲ್ಲ ಅಯ್ಯನ ಮತಿನಕ ಬಣ್ಣಾಗ ಯಾನ್ ಬಿಯರ್ ಕನಕ ಒಟ್ಟು ಗೋಕುಲ ಪರ್ಕ ತಿರ್ತದಿಯಾಂಡ ನಾಯಿ ಕೊಡು ತಿರ್ತದಿಯಾಂಡ ಪುಚ್ಚಕೊನು ಮಿಯಾವ್ ಓಲಾಂಡ ಅಟ್ಟೋಡು ಕಟ್ಟುದಿಲ್ಲ ಇದು ಬರುತ್ತೂಲ